ಶರ್ಮಿಳಾ ಮೇಡಮ್ ಇರ್ನ ಜೀವನಕ್ಕೆ ಬತ್ತಿನಂಚಿನ ಟೈಮ್ ಐದು ಬೊಕ್ಕ ಆಯ್ನಂಚಿನ ಕಾಲೇಜ್ ಲವ್ ಸ್ಟೋರಿ ಕಾಲೇಜ್ ಲವ್ ಸ್ಟೋರಿ ಎಸ್ ಸರ್ ಎಂಚ ಫಸ್ಟ್ ಫೀಲ್ ಆನಾಗ ಫಸ್ಟ್ ಯಾನ್ ಡಿಗ್ರಿ ಡುಪ್ಪನಾಗ ಅಲ್ಲಿ ಪಿಯುಸಿ ಫಸ್ಟ್ ಪಿಯುಸಿ ಯಾನ್ ಡಿಗ್ರಿ ಡುಪ್ಪನಾಗ ಓಕೆ ಕಾಲೇಜ್ ಬಂದು ಸೇರ್ನಾದ್ರೆ ಯಾನ್ ಡಿಗ್ರಿ ಡುಲ್ಲೆ ಪಕ್ಕ ಸಿಂಗಿಂಗ್ ಐಟ್ ನೆಟ್ಟು ಬರುತ್ತೆ ಆತ ಒಂಚೂರು ಹೀರೋಯಿಸಮ್ ಜಾಸ್ತಿ ಬೆರಿ ಮಾತ ಮಾತ ಮಸ್ತ್ ಪೊಂಡಲಿತ್ತೆ ಮಸ್ತ್ ಪೊಂಡಲಿತ್ತೆ ಎಲ್ಲ ಇಲ್ಲಡ ಪವಂದಿಲ್ಲ ಕಮಲ್ಪುರ ಕಾಲೇಜ್ ಟೈಮ್ ಮತ್ತೆ ಸರ್ ಅಪ್ಪಗನೆ ಒಂಜಿ ಆಕ್ಟಿವ್ ಆದ ಉಲ್ಲೇರ್ ಬಂದಾಗ ಒಂಜಿ ಉಪ್ಪು ಇರುತ್ತೆ ಮಸ್ತ್ ಜನ ಲೈಕ್ ಮನ್ಪುರ ಅಭಿಮಾನಿ ನಕಲು ಅಭಿಮಾನಿ ದೇವರುಗಳು ಎಸ್ ಅಭಿಮಾನಿ ದೇವರುಗಳು ದೇವತೆಲು ದೇವತೆಲು ಎಷ್ಟು ಜನ ದೇವತೆಲು ಇರ್ತಾರೆ ಸರ್ ಅಂಚ ಅಂಡೆ ಅಂಚ ಬೊಕ್ಕ ಯಾನ್ ಕಾಲೇಜ್ ಪದ್ಯ ಪಂಡ್ರೆ ಆರ್ಕೆಸ್ಟ್ರಾ ಇತ್ತು ಎಂಕಲ್ನ ಓಕೆ ಅವ ನೀ ಇಂಚಿನ ಇನಾಗ್ರೇಷನ್ ಫೈನ್ ಆರ್ಟ್ಸ್ ಇನಾಗ್ರೇಷನ್ ಫೈನ್ ಆರ್ಟ್ಸ್ ಯಾನ್ ಸಿಂಗ್ ಎರಡು ಮೂಜಿ ಸಾಂಗ್ ಬಂಡೆ ಎದುರು ಕುಲ್ದಿದ್ದೇರು ಅವು ಸಾಂಗ್ ದಾದ ಮಲ್ತನ ಏರೇ ಗೊತ್ತು ಐದು ಬೊಕ್ಕ ಪೂರ ಸಾಧಾರಣ ಪೂರ ಕಾಲೇಜ್ ಇತ್ತು ಆಲಂದ ಹತ್ತು ಫ್ಯಾನ್ ಆದ್ಬೋದಿತ್ತೆ ಮಸ್ತ್ ಓಕೆ ಓಕೆ ಏಪ ಏಪ ಒಂದು ಎಂಜನ್ ಪೇರು ಪ್ರೀತಿ ನಿವೇದನೆ ಪ್ರೇಮ ನಿವೇದನೆ ಒಂಜಿ ವರ್ಷ ಇಂಚಿನ ಫ್ರೆಂಡ್ಸ್ ಆದ ಕಾಲೇಜ್ ಓಕೆ ಸೆಕೆಂಡ್ ಇಯರ್ ಆನಾಗ ಬೊಕ್ಕ ಪಂಡ ದಾದ ಪಂಡ ಹಾಲು ಪಂಡ ಯಾನ್ ಪಂಡೆ ಹಾಲ ಪಂಡಲ್ ದಾದ ಪಂಡ ಸರ್ ಮುಜೆ ಅಕ್ಷರ ಒಪ್ಪುಂದೆ ಬೇತೆ ಉಂಡ ಅದು ಪಲ್ಲೆ ಸರ್ ಪಲ್ಲೆ ದೆಪಡಗ ಎಂಕ್ ನೆಂಕುಲು ಯಶಸ್ಸಿನ ಗುಟ್ಟು ನೆಂಕುಲು ಪನೊಂದುಪ್ಪ ಮಾತ ಒಂದುಲ ಎಂಜಿ ಯಶಸ್ಸು ಆ ಗುಟ್ಟುಲ ಪನೋಡು ಸರ್ ನಮ್ಮ ಯೂತ್ ನಕ್ಲೆಗೆ ಸೊ ದಟ್ಸ್ ವೈ ಸರ್ ಅದು ಕಡೆಮುಟ್ಟ ಒಟ್ಟು ಗುಪ್ಪ ಎಂದು ಕಡೆಮುಟ್ಟ ಒಟ್ಟು ಅಂಚ ಪ್ರಪೋಸ್ ಮಾಡ್ತೀನಿ ಫಸ್ಟ್ಗೆ ಓಕೆ ಅರ್ಧ ಬಂಡೆ ಯಾನ್ ಕಡೆಮುಟ್ಟ ಒಟ್ಟು ಉಪ್ಪ ಐ ಲವ್ ಯು ಇಲ್ಲಡಿ ಕೇಂದು ಪನ್ಪೆ ಅವ್ರ ದಾಲ ಓಕೆ ಎರಡು ದಿನ ಟೈಮ್ ಬೋರ್ಡ್ ಮಸ್ತ್ ಅಬ್ಜೆಕ್ಷನ್ ಇತ್ತು ಎಂಕ್ ದಾಲ ಇಜ್ಜಾಂಡ್ ಎಣ್ಣೆ ಇಲ್ಲಲು ಅಲ್ಲಿಗೆ ಬಂದಾಗ ಅಲ್ಲಿ ಸುರುತ್ತ ಪಣ್ಣು ಮಲ್ಲಾಲು ಬಕ್ಕ ಟೋಟಲ್ ಅಕ್ಲು ಎನ್ಮನ ಜನ ಜೋಕ್ಲು ಪೊಣ್ಣುಲೆ ಒಂಜಿ ರಡ್ಡು ಮೂಜಿ ನಾಲು ಪೊಣ್ಣುಲು ಜವಾಬ್ದಾರಿ ಅಲ್ಲಿಗಿತ್ತನು ಒಕ್ಕ ಫಸ್ಟ್ಗೆ ಅಲ್ಲಿಗೆ ಪ್ರಪೋಸಲ್ ಕಂಡಪಟ್ಟೆ ಕಾಲೇಜ್ ಆಯ್ಕುಡ್ಲೆ ಅನ್ನ 24 ವರ್ಷ ಅಂದನ್ನೇ ಕಾಲೇಜ್ ಆಯ್ಕುಡ್ಲೆ ಅಲ್ಲಿಗೆ ಪ್ರಪೋಸಲ್ ಹೈಯೆಸ್ಟ್ ಮಲ್ಲಾಲತೆ ಬೊಕ್ಕ ಪಂಡಲ್ ಬೊಕ್ಕ ಉಪಾಯ ಹೆಜ್ಜೆಂಕ್ಲಿಗೆ ಕರೆಕ್ಟ್ ಒಂಜೆ ಮದ್ಮೆ ಮಾಡು ಒಂಜಿ ನಾನು ದಾದ ಮಲ್ಪುನು ಬೊಕ್ಕ ಮದಿಮೈಲಿ ಅಡಿಗೆ ಕಿಡ್ನಾಪ್ ಓಕೆ ನೀವು ಔಟ್ ಸೈಡ್ ಇತ್ತು ನಮಗೆ ಫುಲ್ಲು ಮುಜಿ 4 ರೂಮ್ ಎಂಕಲ್ ನಾನು ಐನು ಎನ್ನ ಫ್ರೆಂಡ್ಸ್ ಅಲ್ನ ಫ್ರೆಂಡ್ಸ್ ಅಲ್ತದ ಸುದ್ದಿ ಜನ ಕಾರಣ ಕಟೀಲು ಪೋಯ್ನಿ ಅಸರನ್ನೆಡ ದುಂಬೆ ಪೊತ್ತು ಬಂದಿತ್ತು ದೇವರನ್ನ ಎದುರುಡೆ ಆತೀನಿ ಎದುರು ಅಪ್ಪ ಗುಲಾಯಿ ಆವೊಂದಿತ್ತು ತೆಜ್ಜಿ ತೆಪ್ಪಿದಾಯತೆ ದೇವರನ್ನ ಎದುರೇ ಯಾರು ಮಾಡು ಬೊಕ್ಕ ಫುಲ್ ಫ್ಯಾಮಿಲಿ ಒಟ್ಟಾಯ್ತು ಮಾತೆಲ್ಲ ಓಕೆ ಮಾತಾಗ ಯಾನ್ ಪಂಡ ಬೊಕ್ಕ ರಡ್ಡು ಫ್ಯಾಮಿಲಿ ಇಲ್ಲ ಅಕ್ಲ ಫ್ಯಾಮಿಲಿಗೆ ಯಾನ್ ಪಂಡ ಬೊಕ್ಕ ಭಯಂಕರ ಪ್ರೀತಿ ಕಟೀಲ್ದ ಅಪ್ಪನ ಅನುಗ್ರಹ ಆತೆ ನಿಜವಾತಲ್ಲ ಬೊಕ್ಕ ಒಂಜಿ ಕುಡೊಂಜಿ ಸಂದೇಶ ಮನ್ನಾಗ ಮೋಕೆ ಮಲ್ತಿನ ಪೊಣ್ಣನ್ನ ಏಪಲ ಬುಡ್ದು ಕೊಡ್ರೆ ದಾದನ್ ಪಡ್ಸ ಹೊರ ಕೈ ಪತ್ವೆ ಬಂಡಿ ಬೊಕ್ಕ ಬುಕ್ ಬಿಟ್ರೆ ಅಲ್ಲಿ ಅತೆ ಹೂವಿಂದ ಹೂವಿಗೆ ಹಾರುವ ದುಂಬಿ ಯಾರವಲ್ಲಿ ನಿಜ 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 ಇತ್ತ ಆ ಪೊಣ್ಣು ಇರ್ನ ಜೀವನ ಬೆಳಗುನಂಚಿನ ಒಂಜಿ ಹಣತೆ ಆತೆ ನೋ ಡೌಟ್ 100% ನೋ ಡೌಟ್ ಸ್ಟ್ರಿಕ್ಟ್ ಉಲ್ಲಾಲು ಜೋರ್ ಉಲ್ಲಾಲು ಎಂಕ ಮಾತ್ರ ಓಕೆ ಓಕೆ ತಂಡಗು ಅಂಚಿನ ಒಂಜಿ ಸ್ಟ್ರಿಕ್ಟ್ ಬೋರ್ಡ್ ಇತ್ತು ಶಿಸ್ತು ಕನ ಡಿಸಿಪ್ಲಿನ್ ಬರಡು ಕರೆಕ್ಟ್ 100% ಸಾಧ್ಯ ಟೇಕ್ ಓವರ್ ಮಲ್ತು ಅಂತ ಮಾತೆರಲ್ಲ ಅಣ್ಣ ಎಡ್ಡೆಡ್ತು ಅಂತಲ್ಲ ಮಾತೆರಲ್ಲ ಕರೆಕ್ಟ್ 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 ಹೊರ್ಲು ಇಡ್ತಾರೆ ಅಕ್ಕ ಅಕ್ಕ ಒಂಜಿ ಮಾತೆರಲ್ಲ ಅಕ್ಕ ಅಕ್ಕ ಶರ್ಮಿಳ ಅಕ್ಕ ಇಮಿರ್ಲ ಅಕ್ಕ ಅವು ಒಂಜಿ ಎಡ್ಡೆ ಎಂದು ಇತ್ತು ನಿಜ ಇತ್ತಲ್ಲ ಸ್ಟಿಲ್ ಎಸ್ ಕರೆಕ್ಟ್ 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 ಭಾರಿ ಗೌರವ ಉಂಡು ಮಾತೆ ತುಳುನಾಡುಗಳ ಗೌರವ ಉಂಡು ದಯಪಣಕಾರನ ಒಂಜಿ ಕೊಡುಗೆ ಉಂಡು ನಮ್ಮ ಈ ತುಳುನಾಡು ಕಾಪಿಕಾಡ್ ನಾನು ಫಸ್ಟ್ ತೂನಿ ಎನ್ನ ಕಾಲೇಜ್ ಲೈಫ್ ಫಸ್ಟ್ ತೂನಾಗನೆ ದಾದನ ಆಡಾಡು ಒಂಜಿ ಎಡ್ಡೆ ಗುಣ ದಾದನ ಭಾರಿ ಲೈಕಾಂಡ್ ಬೊಕ್ಕ ಅವು ಮದ್ಮೆ ಮುಟ್ಟ ಬೋಂಡು ಸೊ ಮದ್ಮೆ ಆರಿ ಭಾರಿ ಎಡ್ಡೆ ಜನ ಬಂದು ಪನ್ನೋಲ್ದಂಡ ಆ ಟೈಮ್ ಯಾರು ದಾಳ ಇತ್ತೀಜಿ ಎಂಕ್ ಬಣ್ಣ ಯಾನ್ ಎಲ್ಡರ್ಸ್ ಅದು ಪುನಃ ನಾನು ಮದ್ಮೆ ಆಡ್ ಬಣ್ಣಕ್ಕೆ ಒಂಜಿ ಪಾತ್ರೆಗೆ ಒತ್ತೊಂದು ಮದ್ಮೆ ಆತೇರು ಸೊ ಆ ನಿರ್ದಿನಿ ಮುಟ್ಟ ಎಂಗ್ಲು ದೇವ್ರ ದಯಟ್ಟು ಒಟ್ಟಿಗೆ ಇಲ್ಲ ಬೊಕ್ಕ ಎಂಕ್ ಯಾನ್ ಡ್ರಾಮಾದಲ್ಲ ಇಂಕ ಕನೆಕ್ಷನ್ ಇತ್ತೀಜಿ ಬೊಕ್ಕ ಅದನ್ನ ಪೊಪ್ಪ ಬಂದಿರ್ತೀರಿ ಇಂಕ್ ಸಪೋರ್ಟ್ ಮಾಡ್ಕೊಡು ಹಸ್ಬೆಂಡ್ಗೆ ದಯಪಣ್ಣ ದೇವ್ರು ಕೊಡ್ತೀನಿ ಒಂಜಿ ಆಟೋ ಗಿಫ್ಟ್ ಅಂಚಾದ ಪುನಗ ಯಾನು ಹೊರ ಇಂಟು ನೆಕ್ ಬತ್ತಿ ಬೊಕ್ಕ ಈತ್ ಮುಟ್ಟಲ್ಲ ಅರ್ನೊಟ್ಟಿಗೆ ನೂಲ್ಲೆ ಡ್ರಾಮಾಗೆ ಪೋಂದು ಪತ್ತೊಂದು ಪೂರ ಐದು ಬೊಕ್ಕ ಎಂಕ್ಲು ಫಿಲ್ಮಿಗೆ ಜಾತ ಫಿಲ್ಮ್ ಎಂಕುಲು ಅದನ್ನ ಸಪೋರ್ಟ್ ಆದೆ ಉಲ್ಲ ಯಾನು ಅಂಚನೆ ನಿಕ್ಲೆ ಗೊತ್ತು ಎಂಕ್ ಅರ್ಜುನ್ ಕಾಪಿಕಾಡ್ ಮಗೆ
ಆಯ್ಲ MBA ಮಂತದೆ ಆಂಡಲ್ಲ ಆಯ್ಗೆ ಈ ಆರ್ಟ್ ಮಸ್ತ್ ಇಂಟ್ರೆಸ್ಟ್ ಸೊ ಆಯ್ಗೆ ಇಂಟ್ರೆಸ್ಟ್ ಪುನಗ ಆಯ್ಗ್ಲ ಸಪೋರ್ಟ್ ಮಂತೊಂದುಲ್ಲ ಆಯ್ಲ ಡ್ಯಾಡಿಗೆ ಭಾರಿ ಸಪೋರ್ಟ್ ಮಂತೊಂದುಲ್ಲೆ ಬೊಕ್ಕ ಓವರಾಲ್ ಪಂಪುನಂಡ ಕಾಪಿಕಾಡ್ ಒಂಜಿ ಎಡ್ಡೆ ಮನುಷ್ಯ ಒಂಜಿ ಮಾತೆರ್ಲ ಬೋಡು ಎಂಕ್ ಮಾತೆರ್ನ ಬಂಗ ಕಷ್ಟ ಪೂರ ತೂತಿನಾರ ಅಂಚಾದ್ ಅರ್ಧ ಮಾತಗು ನಲ್ಲುಂಡು ಎನ್ ಕಂಡ ನೆನ್ ಪುಗಾರ್ನತ್ ಆಂಡಲ್ಲ ಅರ್ನ ಬೊಡೆದಿ ಬಂದು ಪಂಡ್ರೆ ಭಾರಿ ಹೆಮ್ಮೆ ಆಪುಂಡು ಇಂಕ್ ಅಂಚೆನೆ ಎಂಕ್ಲ್ನ ಎನ್ನ ಮರ್ಮಲ್ ಕಾವ್ಯ ಅಲ್ಲಿಗೆ ಆರು ಒಪ್ಪನ ಜಾಗ ಕೊಡ್ತೇರು ಅಲ್ಲಿ ಅಲ್ಲಿನ ಪೊಪ್ಪಡ್ಲ ಪೊರ್ಲು ತುಪ್ಪಾಲು ಅರ್ನೊಟ್ಟಿಗೂ ಎಂಕುಲು ಉಲ್ಲ ಪನ್ಪಿನ ಅರ್ನ ಬೊಡೆದಿ ಪನ್ಪಿನ ಎಂಕ್ಲ ಭಾರಿ ಪ್ರೌಡ್ ಎಂಕ್ ಅಂಚದು ಪುನಗ ಕಾಪಿಕಾಡ್ ಓವರಾಲ್ ಎಂಕ್ಲ್ನ ಫ್ಯಾಮಿಲಿದ ಹೀರೋ ಆಯ್ತು ಒಟ್ಟಿಗೆ ಸರ್ ನಿಖಲ್ನ ಈ ಜರ್ನಿಡ್ ಕಷ್ಟ ಪನ್ಪುನಂಚಿನ ವಿಚಾರ ಬತ್ತಿ ನಿಖಲ್ನ ದಾಂಪತ್ಯ ಜೀವನ ಕಷ್ಟ ಪನ್ಪುನಂಚಿನ ವಿಚಾರ ಮಸ್ತ್ ಫೇಸ್ ಮಾಡ್ತಾರೆ ನಿಖಲ್ ಈ ಒಂಜಿ ಜರ್ನಿಡ್ 100%. ಆ ಟೈಮುಡು ಕಷ್ಟ ಪಂಡ ಲಾಸ್ಟ್ಗೆ ಈ ಡ್ರಾಮಾ ಬರ ಬುಡಿಬಕ್ಕ ಕೆಲಸ ಎಲ್ಲ ಬುಡಿಬಕ್ಕ ಅವು ಎಲ್ಲಿಗೆ ಇಂಚಿನ ಅಂದ ಅಂಚು ಅಡೆಮುಟ ಬಂದಿತ್ತು ಇನ್ನು ಇಜ್ಜಿ ಎಲ್ಲೇ ಇಂಚಿನ ಎಲ್ಲ ಬಾಡಿಗೆ ಇಂಚ ಕೊಡ್ಕೊಂಡು ಎಲ್ಲ ಇಂಚ ಪುರ ಮಸ್ತ್ ಪ್ರಾಬ್ಲಮ್ ಬಕ್ಕ ಅಲ್ಲ ಕೆಲಸ ಹೋಪಿನ ಪ್ಲ್ಯಾನ್ ಮಲ್ತಲ್ಲ ಒಂಜಿ ಕೆಲಸ ಹೋಪಾಯಲ್ ಬಕ್ಕ ಯಾನು ಒಂಜಿ ಕೆಲಸ ಮೂಲು MCF ದೋಲಾಯ್ಡ್ ಅವಳು ಒಂಜಿ ನೀರ್ದ ಟ್ಯಾಂಕ್ ಅವನಿತ್ತು ನಾವು ಭಾರಿ ಮಲ್ಲ ಕಂಪನಿ ಸುಬ್ಬರಾಮಿರೆಡ್ಡಿನ ಐಟ್ ಯಾನು ಜಾಯ್ನ್ ಆಯೆ ಆ ಟೈಮ್ ಮಸ್ತ್ ಬಂಗಾಣ ಮಕ್ಕ ಮಸ್ತ್ ಬಂಗಾಮೈದ ಅರ್ಜುನ ಸ್ಕೂಲ್ಗೂ ಐಕನೆಕ್ ಫೀಸ್ಗೆ ಐಕನೆಕ್ ಆ ಟೈಮ್ ಉಡು ಐಟ್ ಪಕ್ಕ ಮೆಲ್ಲ ಮೆಲ್ಲನೆ 1 by 1 ಅವನ್ಕೊಂಡು ಸ್ವಂತ ಜಾಗ ಅಂಡ್ ಇಲ್ಲ ಅಂಡ್ ಅಂದ್ ಕರೆಕ್ಟ್ ವಹಿವಾಟು ಅಂಚ ದೇವರು ಕೈ ಬಿಡು ಪುಜರ್ ಬಂದ ಒಂಜಿ ವಿಚಾರ ಆಯ್ತು ನಡುಟ್ಟು ಬರೋಡು ಬಂಗ ಮತ್ತನೇ ಐಕ್ ಸುಖಕ್ಕೂ ದುದಿಕ್ಕುನು